ಗರ್ಗನಗಲು ನಮ್ಮ ಮೀಂದಿರ ಭಯ ನಮ್ಮೈತೆ ಮಲ್ಲ ಗೊತ್ತಿಲ್ಲ ಕಾನ್ಪೆ ಮಾರೆ ಮೇನ್ ಕೆಟ್ಟ ಔಟು ಅತ್ಯಾ ನಿಕ್ಕು ಮೀಂದಿರ ಆರ್ಪುಂಡೆ ಇಜ್ಜಿದ ಹೇಗಿಯಾ ಈ ನಾಯಿದ ಕಡೆ ಮಾರೆ ಅತ್ತುಮೆ ನಿಕ್ಕು ಮೀಂದಿರ ಆರ್ಪುಂಡ ಎಂಕ ಮಾರ್ಪುಂಡು ಅಪ್ಪನ ನಿಕ್ಕ ನಾಯಿಗಳ ಅದೇ ವ್ಯತ್ಯಾಸ लंका कुंजेरे चारो पुतर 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 ना बरे पुतर रे बरे कुल्ले पुतर अदा कुल्ले कुल्ले ಕೊರ್ಚಿ ಯಾನಾರ್ತ್ ನೋಪೆ ಆಯಂಜಿ ಪದನಗರ ಮಂಡೆ ಚಡೇಪ್ನೆ ಅವ ನಮ್ಮ ನೀ ಬಡಿದಿ ಬಲ್ತನತ್ತೆ ಆಯ ಅವೇ ಮಂಡೆ ಚರುಲೆ ನನದ ಅವತ್ತು ಕೋಡಾನ ಪಪ್ಪ ತೀರ್ನೆತ ಅದೇ ಸಸಿ ಬಾರಿ ಮಂಡೆ ಚರುಲ್ಲ ಈ ಪಪ್ಪ ತೀರಿದಂದಲ್ಲ ಈ ಮಂಡೆ ಚಮನ್ ಪುಚ್ಚ ನರಮ್ಮನೆ ಐದೋಕ ಮಾತ ಸೈಯರನೆ ಇತ್ತು ಈ ಪಣಪಳ ಸರಿಯಾ ಅಲ್ಲ ಎಂಕುಂದು ಮಾತ ಅಭ್ಯಾಸಜ್ಜ ಅವತ್ತಂದೇನ ಪಪ್ಪ ಫಸ್ಟ್ ಟೈಮ್ ತೀರ್ನೆಲ್ಲ ಯಾರ್ ಬ್ಯಾಡಂತಾರ ಮಾಡಪ್ಪ ಚಿಂತಿ ಕೋರಿ ಸೈತಿನ ಅಂದ್ಯ ಸೈತ್ ನಾನು ಇತ್ತು ಮಿಟ ಜೋ ಎತ್ತನಿಯ ಒಟ್ಟಿಗೆ ಉಳಿದು ಪಾತೇರು ಅಂತ ಮಾರೆ DJ so funky man. ಅಂದೆ ಆಯ್ತಿರೇನೆ ನಮ್ಮಣ್ಣತ್ತ ನೀ ಪರ್ಮೇಟ್ ಉಂಡತ್ತ ಎಂಕ ಮೂಜಿತಾರೆ ಆಜೆ ತಲಕ ತೋಜೋಡು ಎಂಚೆ ಮೂಜಿತಾರೆ ಆಜಿ ತೋಜೋಡು ಇದು ಪರ್ದು ಕೆಬರುಂಡೆ ಒಂಜಿತಾರೇನೆ ಮೂಜಿ ತೋಜೊಂಡು ಅವನು ಒಂಜಿತಾರೆ ಉಪ್ಪು